Hi friends, good morning. Welcome back to my channel. Hi. Good morning. ವರ್ಷ ಸ್ಕೂಲಿಗೆ ರೆಡಿ ಆಯೆ ಎಂಕ್ಲು ಹಾಸನದ ಮುರಣಿ ರಾತ್ರಿ 10ಕ್ಕೆ ರೀಚ್ ಆದತೆ 10ಕ್ಕೆ ಒರ್ಮರೆಕ್ಕೆ ಅಂತ ಕೋಡೆ ಬ್ಲಾಗ್ ಮಂದಿಜಿ ಕೋಡೆ ಜೋಕ್ಲೇನ್ ಸ್ಕೂಲು ಕಡಪುರಲ್ಲ ಸುಸ್ತುಲ ಕುಂತಿತ್ತನದ ಫುಲ್ಲು ಕುಂತು ಒತ್ತಾರೆ ಮಂತುಲ್ಲ ಕೋಡೆ ಮಾತ್ರ ಬೊಲ್ಕಿರಿತ್ತನು ಆ ವಾಶ್ ಮಂತಿನ ಕುಂತು ಪೂರ ನುಂಗುಂಡು ಮಗುಲ್ಲ ರೆಡಿ ಅಲ್ಲ ವಾಶ್ ಮಂತಿನ ಕುಂತು ಪೂರ ನುಂಗುಂಡು ಒಂಚ ಒಂಜಿ ನೆಮ್ಮದಿ ಆಂಡ್ ಜಿಂಡ ಇಂಚನ ಇನ್ನಿತಲಕ ಬಿನಿ ಬರ್ಸ ಅಂದಾಣ ಕೋಡ್ದ ಕುಂತು ಒಬ್ಬ 2-3 ದಿನ ಬೋಡು ನುಂಗಾರ ಜೀನ್ಸ್ ಮಾತ ಅವೇನು ಎಂಚ ನುಂಗಡಲ್ಲ ಅವು ಡ್ರೈ ಆಪುಜಿ ನಮಗೆ ನಮ್ಮ ಮಿಷಿನ್ಗೆ ಪಡ್ದು ಡ್ರೈ ಮಂತಡಲ್ಲ ಅವು ಸೊಂಟ ಡ್ರೈ ಆಪುಜಿ ಫ್ಯಾನ್ಗಳಿಲ್ಲ ನಾಡುಜಿ ಕೊಡಿ ದೊಂಬೆತ್ತಿನದ ಹತ್ರ ಫ್ರೆಶ್ ನುಂಗುಂಡು ಪೂರ ಇನಿ ಕಾಂಡೇನೆ ಬರ್ಸ ಇನಿ ಕಾಂಡೇನೆ ವ್ಲಾಗ್ ಸ್ಟಾರ್ಟ್ ಮಾಡ್ತೀನಿ ಟಿಫಿನಿಗೆ ಎಗ್ ಬುಡ್ಜಿ ಬಂತೀನಿ ಬೊಕ್ಕ ಸೋಯಾಬೀನ್ ಫ್ರೈ ಮಂತದಿತ್ತ ಟಿಫಿನ್ಗೆ ಮಗಲಿಗೆ 8-9 ಪೀಸ್ ಉಂಡು ಬೊಕ್ಕ ಚೂರು ಬುಡ್ಜಿ ಬಂತೀನಿ ಸ್ನ್ಯಾಕ್ಸ್ಗೆ ಆ್ಯಪಲ್ ಇದು ಚಕ್ಕೊತ್ತ ಮುರಳಿ ನಮ್ಮ ದೆತ್ತೊನ್ನೆ ರೋಡ್ ಸೈಡ್ ಒಂದು ರಡ್ಡ್ ಒಂದು ಎಂಕ್ ಕೊಡ ಯಕ್ಷಿತ ಕೊರ್ನಿ ಅಲ್ಪ ಅಲ್ಲಿಗೆ ಕೊರಿಯರ್ಗೆ ಅಲ್ಪ ತಿರ್ತು ಅಂಚ ಒಂಜಿ ಅಲ್ಪ ತೊಂಬೈದಲ್ ನೆತ್ತ ಸೈಜ್ ತುಲೆ ಚಕ್ಕೊತ್ತ ಎನ್ನ ಫೇವ್ರೇಟ್ ಹಿಂಗೆ ಮಸ್ತ್ ಇಷ್ಟ ಉಪ್ಪು ತೋಡ್ದಿದ್ದು ಪೊಯ್ನಿ ಅಲ್ಲ ಯಾಕೆ ತೆಲಿಪ್ಪರೆ ಬಲ್ಲಿಗೆ ಫುಲ್ಲು ಡ್ರೈ ಹಣ್ಣೆಲ್ಲ ಎಡ್ಡೆ ಹಾಪುಜಿ ಬುಡ್ಜಿಗೆ ಪೂರ ಚೂರು ಪಸೆ ಪುನಃ ಪಾಡ್ನಿ ಇದು ವನಸುಗಾಗ ರಾಧಾ ಅವಂದಿಯಾ ಎಲಿತ್ತ ಕಿನ್ನಿ ಹೊಸತ್ತು ರೈನ್ ಕೋಟ್ ಇತ್ತು ಆರೆಂಜ್ ದೈಟ್ ಅಲ್ಲ ಫೋನಸ್ ಮನ್ ಅವು ಡಿಕ್ಕಿಡಿತ್ತನದಲ್ಲ ಗಾಡಿದ ಆರೆಂಜ್ ಕಲರ್ದ ಹೊಸತ್ತು ಮುರುಣಿ ಕಂತಿನ ಪಪ್ಪ ರೈನ್ ಕೋಟ್ ಆಯ್ತು ಕಿನ್ನಿದಿತ್ತೀನಿ ಎಲ್ಲಿ ಮೂಜಿ ಕಿನ್ನಿ ಅವೆಲ್ಲ ಕಾಡ್ದ ಮಿಷ್ಟಿಗೆ ಪೂರ್ಣ ಬೊಡಿಗೆ ಅನ್ನದಲ್ಲಿಗೆ ಮೂಜಿ ಕಿನ್ನಿ ಇತ್ತೇನೆ ಹೊಟ್ಟೆ ಬಂದನು ಹೊಟ್ಟೆ ಆತನಾ ಯಾನಿಕ್ಲೆ ಮುರಣಿ ತೂಪಾಯದೆ ವ್ಲಾಗ್ಡ್ ರೈನ್ ಕೊಟ್ಕಂದಿನ ಪೊಸತ್ತು ಅವಳು ಡಿಕ್ಕಿಡ್ದಿತ್ತಲ್ಲ ನನ್ನ ಗಾಡಿದ ಆ್ಯಕ್ಟಿವ್ದ ಇನ್ನು ಕಾರಣ ಬಸ್ಸ ಬಂದು ದೆಪ್ಪರಂತೂನಾಗ ಕಾಲುಕೋಲೆ ಹಿಂಗೆ ಪೊಲ ಇತ್ತ ಫೋನಾಗ ಮೂಜಿ ಕಿನ್ನಿ ತೀರ್ತು ಬಿಡ್ದು ಎಲ್ಲಿತ್ತ ರೈನ್ ಕೋಟು ಹೊಟ್ಟೆ ಬಂತದನ್ನು ಎಂಚ ಉಲಾಯಿ ಪೋತುಂಡ ಬಾ ಖಾಲಿ ರೈನ್ ಕೋಟ್ ಹೊಟ್ಟೆ ಬಂದ ವಯರೆಲ್ಲ ಪೂರ ಕಟ್ಟು ಬಂದ್ಕೊಂಡವು ಓಲು ಅಬ್ಬಾ ರಾಜನ ಗುಡ್ ಮಾರ್ನಿಂಗ್ ಲೀಚ್ ಗುಡ್ ಮಾರ್ನಿಂಗ್ ಪನ್ ಇಲ್ಲಿ ಬರ್ಸಾತ ಪನಿ ಕೊಡದಿಲ್ಲ ಮಗ ಮಲ್ಲಿಗೊಲ್ತು ಹೆಚ್ಚುಗು ಮಂಚಾಗ ಅಂಚ ತರಗದಿ ಒಂದಿನ ಅಂದ ಹಗ್ಗಾತ ರೇಟ್ ಕಮ್ಮಿ ಆತ ಅತೆಲಿಚ್ಚು ಜರ್ನಿದ ಸುಸ್ತು ನನ್ನ ಕಮ್ಮಿ ಆತ ಚೀನಿಗೆ 2 ದಿನ ಎಂಕಲ್ತ ವೆದರ್ ಕೋಲ್ಡ್ ಅತೆ ಮಸ್ತ್ ಇಜ್ಜಿನಲ್ಲಿ ಶೀತ ಎಪ್ಪುಣ ಹೆಂಗೆ ಅಲರ್ಜಿ ಅಲ್ಪ ಚೂರು ಜಾಸ್ತಿ ಆಡು ಬರ್ತ್ಡೇ ದಾನಿ ಅಂತೂ ಕಾಂಡೆನೆ ಬಾ ಹೆಂಚಿನ ಶೀತ ಹೆಂಗೆ ಒಂದು 10 ಗಂಟೆ ಮುಟ್ಟ ಕಾಂಡೆ ಕಿರಿಕಿರಿ ಆದ್ಬೋತು ಶೀತಡ್ ಎನ್ನ ವ್ಲಾಗ್ ಗೊತ್ತಾದಿಪ್ಪುನಿಕ್ಲೆ ಕಂಟಿನ್ಯೂ ಹಿಂಗೆ ಪಾತೆ ರಾಪ್ಜಿ ವಿಡಿಯೋ ಮನ್ಪಂದೆ ಬುಡಿಯರ್ಲತ್ತು ಅಂದಾತನೆ ಹೆಂಗೆ ಇನಿ ಲಂಚನೆ ಮತ್ತೇನ ಎಗ್ ಬುಡ್ಜಿದ ಕಜ್ಜಿ ಪಿತ್ತನ ಇಟ್ಟೆ ಉಣ್ಣಿ ಮತ್ತೆ ಬೈಯಾಗ ತೂಡು ಮೀನು ದೆತ್ತ ನೋಡು ಯಾನು ಐಡ್ದಲ್ಲ
ಒಂದು ಕಂದೆ ದೈ ಕಂದೆ ಮಸ್ತ್ ಅಳ್ತು ಹಾಸನಡ್ದು ಡೇಲಿ ಅದ ಪುರ ಅವು ಪೂರ ಒಂಜಿ ಪಾಟಡ್ ಒಂಜಿ ಬಕೆಟ್ ನೀರು ಪಾಡ್ದು ದೀತ ನಡಿಯಾರ ಕೋಡೆಲ್ಲವೇ ಕೋಡೆದಾಲ ಮೂಡೆ ಇಚ್ಚಾಡು ಬಾಡಿ ಪೇಯ್ನಡ್ ನಡಿಯಾರ ಐತೆ ಇನ್ನು ನಡೋಡು ನೀನು ನಡಿಚಿಂಡ ಅವು ಬಾಡು ಮರಿಯಲ್ಲ ನೆಟ್ಟಾಂಡು ಇನ್ನಿಕ್ಕೆ ಮೂಜಿ ದಿನ ಆಯ್ತ ಕೊಯ್ದವೆ ನಿತ್ತೆ ನಡೋಡಿ ಎಂಚಾಂಡಲ್ಲ ಐತೆ ಬೈಯದ ಚಾಮನ್ ಪೋಗ ಅಂತ ಬರ್ತೀನಿ ಜೆತ್ತೊಂದಿತ್ತೆ ನಿದ್ರದಾಲ ಬೈಚಿ ಜೆತ್ತಿನ ಮಾತ್ರ ಒಂಥರ ಮೂಡು ಹೆಚ್ಚಿ ದಾಲ ಮನ್ಪರ್ಲ ಮತ್ತು ಒಂದು ಚಾಮಂತೆ ಮತ್ತು ಜೋಕ್ಲೆಗೆ ಒಂದು ಸಜ್ಜಿಗೆ ಮನ್ಪುಗ ಬಂದು ಶಾಲೆಡ್ ಬರ್ತೀನಿ ತಿನ್ನಿಯಾರೆ ಸಜ್ಜಿಗೆ ಪಂಡ ತಾರೆದ ಪೇರಿಡು ಸಕ್ಕರೆ ಪಾಡ್ದು ಕುದಿಪ ದೀಪ ಎಂಚಿನ ಸೋಜಿ ಆ ಟೈಪ್ ತೆಲ್ಪತ್ತು ಒಂಚೂರು ಗಟ್ಟಿ ಮಂತದ ದೀಪ ಎನ್ನ ಚಾ ಮಾಮಿನ ಚಾ ಸಜ್ಜಿಗೆಗೆ ತಾರೆ ಎಲ್ಲಿಯ ಮುಂಗೆ ತಲೆ ಭಾರಿ ಟೇಸ್ಟ್ ಅತ್ತೆ ಮುಂಗೆ ಫಸ್ಟ್ ಚಾ ಪಾಡ್ದು ಫ್ರೆಶ್ ಆಪೆ ಬೊಕ್ಕ ತಿಂಡಿ ಮನ್ಪೆ ಮಾಮಿ ಅಂತೆ ಮಣ್ಣು ಪತ್ತೇರು ಕಂಡರ್ದು ನಡ್ಕ ಬಂದು ಇನ್ನಿಲ್ಲ ನಡ್ಚಿಂಡ ಬಂದು ನಂಚ ಸಪ್ರೇಟ್ ಮಂತ ದೀತ ಮುಲ್ಪ ದಾಸವಾಳ ಬೇತೆ ಡೇಲಿಯ ಬೇತೆ ಗುಲಾಬಿದ ಬೇತೆ ಅಂಚನೆ ಸೇವಂತಿಗೆದ ಬೇತೆ ಬೊಕೊಂಜಿ ಸುಗಂಧರಾಜ ಉಂಡದ ಐತ ಒಂಜಿ ಡೇಲಿಯದ ದೈ ನೆತ್ತನದ್ದು ಬುಡ್ಕ ಅಮ್ಮ ಸಾರಿ ತುಪ್ಪಲಿಗೆರ ನೆತ್ತು ನಡ್ಕ ಸಜ್ಜಾಗಿತ್ತಿರ ಮಡ್ಡು ಪಾಡ್ದು ಅಡ್ಕ ಉಂತ್ಲಿ ಓ ರಾಜನ ಅಮ್ಮ ಒಂಚೂರು ಉಂದೋಡ ಅಂದು ಈಗಿನ ಉಂತಂದು ಮಣ್ಣಿಗೆ ಬೊಂಜ ಮಿಕ್ಸ್ ಮಾಡ್ತೀನಿ ಪಾಡ್ಲಿ ಇತ್ತೈತೆ ಮಿತಿ ಕೂಡ ಮನ್ನತೆ ದೈ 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 ಎಂಕ್ ಫುಲ್ ಮುಂಕ್ ಬ್ಲಾಕ್ ಆತುಂಡು ಫುಲ್ ಶೀತ ಐಕ್ ಮಾಮಿ ಬಂಡೆ ಶೀಲಕ್ ಯಾನೆ ಜಿಂಜಾವೆ ಮಣ್ಣು ಬಂದು ಅಣ್ಣ ಮಸ್ತ್ ದೈ ಇತ್ತುಂಡು ಮಾತೆಕ್ಲ ಮಣ್ಣು ಜಿಂಜದ್ ನಡೋಡಿತ್ತುಂಡು ಲೇಟ್ಲ ಆತುಂಡು ಟ್ಯೂಷನ್ ಇತ್ತಿನದ ಹತ್ರ ಮುರಣಿದ ಚಕ್ಕೊತ್ತ ಬೈಯಡ್ 3 ಗಂದಿನಿ ನೀತು ಕೊಡ್ತಾಂಡು ದೈನರ್ದಾನಗ ನೀತು ಕೊಡ್ತಾಂಡು ಇತ್ತೆ ಬಟೊಟ್ಟೆಲ್ಲ ಎತ್ತೆತ್ತಿ ಎಟ್ಟಿಲ ಗಜಿಪ ಒಂದುಂಡು ಎಟ್ಟಿ ಒಂತೆ ಆಯ್ತು ಒಕ್ಕ ಆಯ್ತು ಡೇಟು ಒಂಜಿ 3 ಬಂದು ಬಟಾಟೆ ಮೂತು ಕೊರೊಂದುಲ್ಲೇರು ಆಯ್ತು ಡೇಟ್ ಬಂದೇನು 3 ಬಂದು ಮಕ್ಕೈದು ಮೂರ್ನಾಗ ಮುರುಣಿ ಏತ ಪರ ನಿಕ್ ಹೆಲ್ಪ್ ಆದೆ ಏತ 240 6 ಕಂದೆರತ್ತ ಮಸಾಲ ಪೂರ ಪೇಸ್ಟ್ ಆನ ಗಸಿ ಮನ್ಪುಗ ಟಿಫಿನ್ ಗ್ಲಾಕ್ಲತ ಎಲ್ಲ ದೋಸೆ ಎಲ್ಲ ಅವೆಲ್ಲ ಎಸಲ್ ಪಾಡ್ಗಿಚ್ಚು ನಿನ್ ಕೈ ತಾವೊಂದಿಚ್ಚು ಪೇನ್ ಬೇನ ಕೈ ಕೂಡ ಸ್ವೆಲ್ಲಿಂಗ್ ಸ್ಟಾರ್ಟ್ ಆತಂದ ಸರಿ ಗೊತ್ತಾಪುಂಟೆ ಒಂದು ಸಮಯ ಕಮ್ಮಿ ಆದಿತ್ತು ಕೂಡ ಸ್ಟಾರ್ಟ್ ಆನ್ ಪೇನ್ ಜರ್ನಿ ಮಂತಿನತ್ತ ಬ್ಯಾಕ್ ಪೇನ್ ಆತು ಎಡ್ಡೆತ್ತನೆ ಅವು ಕಾಸು ಕೊಡ್ದು ಕಂತಿನ ಆತದು ಕಾಸು ಕೊಡ್ದು ಎಲ್ಲ ಮಡಿಕೇರಿ ದಿಡ ಮುಟ್ಟಲ್ಲ ಪತ ಇದ್ದು ಜವಿನ್ ಮಡಿಕೇರಿ ಆಯ್ತು ಶಕ್ಲೇಶ್ಪುರ ತಲುಪದ ಸೇರ್ಮಂತು ರೋಡ್ ಸೈಡ್ ಫಸ್ಟ್ ಕರ್ವ್ ತಿಕ್ಕುನ ತಲ್ಪ ಚೋಲಿ ಎದಪ್ಪ ಫುಲ್ಲು ಚೋಲಿ ಬಾರಿ ಗ್ರಿಪ್ ಉಂಡತ ಎನ್ನ ಕೈ ಟಾಯ್ಜಿ ಕಟ್ ಮಂತ ದಪ್ಪ ನಾರ್ಮಲ್ ಮಾಲೆ ತೆಕನಕ್ಲು ಕೊರೊಂತೆರದೆ ಚಕೋತ ಇತ್ತೆ ಆಪುಜ್ಜಿಗೆತ ಸರಿ ಕಟ್ ಒಂಜಿ ಅಕಲ್ನ ನಾವು ಹೆಚ್ಚು ಕಂದಿನ ಅಪ್ಪಗಿತ್ತಿತ್ತೆ ಮಲ್ಲ ಒಂದಿತ್ತು ನತೆ ಪರಿಮಳ ಮಾತ್ರ ರೆಡ್ ಅಣ್ಣತ್ತ ವೈಟ್ ಕಲರ್ ಅತ್ತ ಪಿಂಕ್ ಅತ್ತ ಮಾಲತಿ ಆಂಟಿನಕ್ಲ ಕೊರೊಂತಿನ ಪಿಂಕ್ ಅತ್ತ ವೈಟ್ ಎಂಕ್ ಪಿಂಕ್ ಕಲರ್ ಶೋಕು ತುಯ್ಯಾರ ವೈಟ್ ವೈಟ್ ಶುಗರ್ ವರ್ಷ ಬಿಸಿ ಇಲ್ಲೇ ಬರೇ ಪಿನೇಟ್ ಅತ್ತ
ಎಜನೆತ ಮೂಲು ಕೆಬಿ ಮೂಲ ಎತ್ತದು ಯಾಂದೆಪ್ಪ ಸೇಮ್ ಮುಸುಂಬಿ ಮಲ್ಲ ಮುಸುಂಬಿ ತಲಕ ವರ್ಷು ಚಕ್ಕೊತ್ತ ಪುಳಿ ಪುಳಿ ಚೋಕುಣು ನೆಕ್ಕ ಕೆಲವು ಸಕ್ಕರೆ ಪಾಡು ತಿನ್ಬೇರಿ ನಂಗೆ ಇಷ್ಟ ಸಕ್ಕರೆ ಕರ ಕರ ತಿಕ್ಕುಣತ ಸಕ್ಕರೆ ಪುರ ಅನ್ನಲ್ಲಿ ನೀನು ವರ್ಷ ಚಕ್ಕೊತ್ತ ವೈಟ್ ಚಕ್ಕೊತ್ತ ಏರ್ ಕೊರು ಅಂತ ಗೊತ್ತ ವೈಟ್ ಚಕ್ಕೊತ್ತ ಲಾವಣ್ಯ ಆಂಟಿ ನಕಲ ವೈಟ್ ಚಕ್ಕೊತ್ತ ಮಲತೆ ಆಂಟಿ ನಕಲ ಸೈಜ್ ಮಸ್ತ್ ಮಲ್ಲ ಶೋಕಿತ್ತು ಮಾತ್ರ ಚೀಪ್ ಎಲ್ಲ ಮಸ್ತ್. ಗುಡ್ ಮಾರ್ನಿಂಗ್ ಫ್ರೆಂಡ್ಸ್. ಇನ್ನು ಆಟಿ ಅಮಾವಾಸ್ಯೆ ಅಂಚ ನಮಕ್ ಕಷಾಯ ರೆಡಿ ಉಂಡು, ಬೆಲ್ಲ ರೆಡಿ ಉಂಡು, ಮೆತ್ತ ಗಂಜಿ ರೆಡಿ ಆತುಂಡು. ಇತ್ತೆ ಕಷಾಯ ಪರ್ದು ಮೆತ್ತ ಗಂಜಿ ತಿನ್ಪುನು. ಮಗಳು ತಿಂದು ಗಂಜಿ ಕಷಾಯ ಪರ್ದು ಗಂಜಿ ತಿಂದು ಪೋದಾಂಡು ಕಾಲೇಜ್ಗೆ. ನನ್ನ ಮಗನ ನೆನ್ಪೊಡು ಆಯ್ಗಿತ ಕೊರಡು ಅಂಚನೆ ಅಕ್ಲೆ ಟಿಫಿನ್ಗೆ ರೊಟ್ಟಿ ಮಂತಿದ್ದೀನಿ. ಕೊಡೆ ಬಟಾಟೆಲ್ಲ ಇಟ್ಟಿದ್ದೆಲ್ಲ ಕಜಿಪುಂಡು ಅದಕ್ಕೋಸ್ಕರ ಅಡ್ ರೈಸ್ ಎಡ್ಡೆ ಆಪುಜಿ ರೊಟ್ಟಿ ಕೊನುಪ ಪಂಡಾಲ್ ಮಕ್ಕಳು ಅಂಚ ಅಲ್ಲಿಗೆ ರೊಟ್ಟಿ ವರ್ಷ ಈ ರೊಟ್ಟಿ ಕೊನುಪುಜೆ ಹಾಗೆ ಇಷ್ಟ ಈ ರೊಟ್ಟಿ ತಿನ್ಪುಜೆ ಹಾಗೆ ನೆರ್ನ ಒಂದು ಅರ್ಧ ಪೀಸ್ ತಿನ್ಪೆ ಮಕ್ಕ ಫುಲ್ ರೊಟ್ಟಿ ತಿನ್ಪುಜೆ ಅಯ್ಯೇ ರೈಸೇ ಕೊನೋವೆ ಟಿಫಿನಿಗೆ ಕೊಡೆಗದು ಬಟಾಟೆಲ್ಲ ಇಟ್ಟಿಲ್ಲ ರಾತ್ರಿ ಮಂತದಿರ್ತೈತೆ ಅವು ಉಂಡು ಆಯ್ಕಾತನ ಗ್ರಸಿಗೆ ಟೇಸ್ಟ್ ಆಗ್ತಾನೆ ಫುಲ್ ಪಿತ್ತನ್ ಮಸ್ತ್. ಕಷಾಯ ಪರ್ ರೆಡಿಪ್ಪು ಆಯ್ತು. ಒಂಜಿ ಪೀಸ್ ಬೆಲ್ಲ ಎತ್ತು ಪತ್ತೊಂದು ಅಕ್ಕ ಬರ್ತಾಳೆ ಅದ ಬೊಕ್ಕ ಕುಲೊಂದು ಪರಡು ಉಂತೊಂದು ಪರ ಬೆಲ್ಲ ಚಾಡ್ ಕುಲ್ಪು ಬೆಲ್ಲ ಆಕೈಟ್ ಪತ್ತಿಗೆ ಆಕೈಟ್ ಬೆಲ್ಲ ಪತ್ತು ಬೇಗ ಬೇಗ ದುಂಬೆ ಲೇಟ್ ಲಕ್ಕಿನಿ ಬೇಗ ಬುಲ್ಕ ನಿಂಗ್ ವೆರಿ ಗುಡ್ ಅಲ್ಲೈಟ್ ಉಂಡ ಒರಿದುಂಡ ತಲಬ್ಜದ ಫೋನಲ್ಲ ಯೂನಿಫಾರ್ಮ್ ಪೂರ ಪಾಡು ಅವು ಕೈಟಿತ್ತಿನ ಬೆಲ್ಲ ಬೈಕ್ ಪಾಡು ಬಾಯ್ ಎನ್ನ ಚಾ ರೆಡಿ ಉಂಡು ಚಾ ಪಕ್ಕ ಎಡೈತನ ಮೆತ್ತ ಗಂಜಿ ಚಿಕನ್ ಪ್ಲೇಟ್ ರೈಸ್ ಒಂದು ಪೋಡು ಹಾಯ್ ಫ್ರೆಂಡ್ಸ್, ಗುಡ್ ಮಾರ್ನಿಂಗ್. ಇಲ್ಲಿ ಆಟಿದ ಅಮಾವಾಸ್ಯೆ ಕೋಡೆದನ ಲಾಗ್ ಕಂಟಿನ್ಯೂ ಆವೊಂದುಂಡು. ಕೋಡೆ ಹೆಣ್ಣು ಮಂದರ ದಾಲ ಕಂಟೆಂಟ್ ಇಜ್ಜಾನು ಕೋಡೆ ಜಸ್ಟ್ ಒಂದು ಡೈಲಿ ವ್ಲಾಗ್ ಮಂತದಿತ್ತೆ ಕೋಡೆ ಅವೇ ನೀನು ಕಂಟಿನ್ಯೂ ಮಂತೊಂದುಲ್ಲೆ. ಇನ್ನು ಎನ್ನ ಕಾರಣದ ಅವಸ್ಥೆ ತುಂಡ ಎನ್ನ ಮೊಬೈಲ್ ಸ್ಟೋರೇಜ್ ಫುಲ್ ಮುರಾರಿ ದಿಂಚದ ವೀಡಿಯೋಸ್ ಡೈಲಿ ಏನು ಅಪ್ಲೋಡ್ ಮಂತಿನಕ್ಕೆ ತಕ್ಕ ಪೂರ ಡಿಲೀಟ್ ಕೊರೊಂದು ಬರೋದಿಲ್ಲ, ಸ್ಪೇಸ್ ಕಮ್ಮಿ ಆಗ್ಬಿಟ್ಟು ಬಂದು ಇನ್ನು ಎನ್ನ ಮೊಬೈಲ್ ಹ್ಯಾಂಗ್ ಆಯ್ನಿ ಪಂಡ ದಾದ ವೀಡಿಯೋ ಮಂತನ್ನೇ ಆಯ್ತು. ಕಷಾಯ ದಾವಡು ಮೆತ್ತೆ ದಾವಡು ಓಲ ಮೆತ್ತೆ ಗಂಜಿದ ಅದಕ್ಕೆ ಕುಲೊಂದು ಅದು ಕಾಣ ಕಿರಿಕಿರಿ ಆಪ್ನ ಚಾನಾಗ ಇದಕ್ಕೆ ಚೂರು ರಿಲ್ಯಾಕ್ಸ್ ಆದ ಕುಲೊಂದು ಪೂರ ಡಿಲೀಟ್ ಕೊಡ್ದು ಪೂರ ಅದನಾಗ ಕೂಡ ಸ್ವಿಚ್ ಆಫ್ ಮಂತಿತ್ತು. ಸ್ವಿಚ್ ಆನ್ ಮಂತಾಗ ಸರಿಯಾಣ ಮುಂಚ ಇತ್ತೆ ಸ್ಟಾರ್ಟ್ ಮಾಡ್ತೀನಿ ವ್ಲಾಗ್. ಯಾಕಂದ್ರೆ ವೀಡಿಯೋಸ್ ಪೂರ ಆಯ್ನೆ ಹೆಚ್ಚಿ ದಾದ ನೋಡೋರು ಅಂಚ ಆಪುಡು ಪರಿಸ್ಥಿತಿ ಮುರಣೆ ಇಂಕ ಕೈ ಕೊರೊಂದು ನೆಟ್ಟಾಂಡ್ ತಿರ್ಗರೆ ಪೋಯಿನಪ್ಪಾಗ ಆನಿಲ್ಲ ಅಂಚನೆ ಪೂರ ಓಲ್ಡ್ ವೀಡಿಯೋಸು ಒಕ್ಕ ಕೆಲವು ನಮ್ಮ ಡೌನ್ಲೋಡ್ ಪೂರ ಮಂತದ್ದು ಇದಿಪ್ಪತ್ತೆ ರೀಲ್ಸ್ ಅಂಚಿನ ಪೂರ ಡಿಲೀಟ್ ಕೊಡ್ದು ಸ್ಪೇಸ್ ಮಂತೊಂದು ಹೋಗ್ತೀನಿ. ನೀ ಬಡ್ಸನ ಅದೊಂಥರ ಬಡ್ಸ ಇನ್ನು ಕಾರಿಂಜೇಶ್ವರ ದೇವಸ್ಥಾನ ಪೂರ ಜನ ಇಪ್ಪರು ಮಸ್ತ್ ಅಲ್ಪ ಶೋಕು ದೇವಸ್ಥಾನ ಇಂಕ ಈ ಟೈಮ್ ಏಪಲ ಪೋರೆ ಹ್ಯಾಪಿನೇ ಜಡೆಗ್ ಇನ್ನು ಪೋದು ತೀರ್ಥಸ್ಥಾನ ಪೂರ ಮಂತ್ ನೆಡ್ಡೆ ಅಲ್ಪ ಕಾಂಡನೆ ಪೋಪೆರು ಜನಕ್ಕಳು ಪೂರ ಬೇಗ ಪೋಪೆರು. ಇನ್ನು ಟಿವಿ ಪೂರ ಲೈವ್ ಇಪ್ಪುನಲ್ತ ಕಾರಿಂಜೇಶ್ವರದ ಈಶ್ವರ ಪಾರ್ವತಿ ತಿರ್ತದ್ದು ಈಶ್ವರ ದೇವಿಯರು ಮಿತ್ತದ್ದು ಪಾರ್ವತಿ ದೇವಿಯರು ಫುಲ್ಲು ಬಂಡೆ ಕಾಲದ ಮಿತ್ತು
ಯಾನಡೆ ಒಂಜಿ 3-4 ಸರ್ತಿ ಪೋತೆ ಇಂಚ ಇನ್ನಿತ್ತ ದಿನ ಅತ್ತೆ ಇಂಚ ಮಿಡ್ಲ್ ಡೇ ಪಂಡಲ ಬೇತೆ ಕಡೆಗೆ ಪೋಪಿನಕಲು ಒಂಜಿ 4 ಸರ್ತಿ ಪೋಯಾಡೆ ಅವರ ಅಡೆಗಂದೆ ಪೋದಿತ್ತ ನಂದು ಇಜ್ಜಿ ಪನ್ನೊಲ್ದ ಬೈಲಿಗ್ಲ ಅಡೆಗ್ಲ ಪೋದಿತ್ತ ಅವರ ಲೀಚು ಕಚ್ಚಾಯಿ ಬರಿಯಾರ ಎಂಚೆತ್ತನ್ ಮಗ ಎಂಚೆತ್ತನ್ ಕೈಪೆ ಅಂದೆ ವರ್ಷನೆಲ್ಲ ಬರೀ ಗಂಜಿ ತಿಂದಾರಾ ಗುಡ್ಡ ವೀರು ಬಾಬಾ ಈರು ಗುಡ್ಡು ಈ ಬರಿಯನ ಅಪ್ಪೆ ಹೆಂಗ ಪಾರಿಬೇಕು ಬಂಜು ಒಂಥರ ಆಪಿನತ ಅಂದುದಿ ಒಂಥರ ಸುಸ್ತ ಇಲ್ಲಕ್ಕ ತಿಂಡೆ ಚೂರು ಹೆಂಗೆ ಕಾಂಡ ಎಡ್ಡೆ ಹಬ್ಬ 10 ಗಂಟೆ ಹಿಡಿದು ಎಡ್ಡೆ ಹಬ್ಬ ಚೂರು ಬರಿಯ ಏಪ ಪ್ರಾಜೆಕ್ಟ್ ಮಿತ್ತು ಕುಲ್ಲ ಹೆಚ್ಚು ಲೇಟ್ ಉಂಡು ಕುಲ್ಲು ಲೇಪು ಲೇಟ್ ಉಂಡು పోతా పోచ్చు మగ కొడే మడిపు